ಸಬ್ಸ್ಕ್ರೈಬ್ ಮಾಡಿ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತಿರಲ್ಲ, ಯಾನ್ ಮಸ್ತ್ ಹುಷಾರುಲ್ಲೆ. ಏರಾಂಡ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡಿತ್ತನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೇನು ಪನೊಂತು. ಇನ್ನಿತ್ತ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಕ. ಇನ್ನಿತ್ತೆ ದಾದೆ ಗೊತ್ತು ನಾನು ಪಿದರ್ ಪೋರ್ಕ ನಿಗ್ಲಿ ಗೊತ್ತಾಯ್ತು ಐ ಡಿ ಕಾರ್ಡ್ ಪುರ ತುಯ್ನಾಗ ಕಾಲೇಜಿಗೆ ಹೋಗುದಿಲ್ಲೆ ಎಂಕ್ಲಿನ NSS ನೀಡ್ತಾ ಪ್ರೋಗ್ರಾಮ್ ಉಂಡು. ಮಂಗೀರ್ ಬೈದಾಯೆ ಪ್ರೋಗ್ರಾಮ್ ಉಂಡಾವಾ ತೋಜುಜಿ ಲಾಯ್ಪುನ ಮಾತ್ರ ಕೇಂಡು. ಸೊ ಅಂಚ ಪ್ರೋಗ್ರಾಮ್ ಪೋವುಂದುಲ್ಲೆ ತುಲೆ ಒಂದು NSS ಬ್ಯಾಡ್ಜ್ ಪೂರ ಪಾಡುಂಟು. ಇಂಕಿನಿ ಎಂತ ಫೀಲ್ ಆಗುಂಡು ಕ್ಯಾಂಪುಟುಲ್ಲೆ ಅಂತ ಫೀಲ್ ಆಗುಂಡು. ಕ್ಯಾಂಪುಟ್ಲೆ ಇಂಚನೆ ಮೊಕ್ಕ ಅಂಗಿ ಪಾಡ್ತು ಕೋಟ್ ಪಾಡ್ದು ಬಲಿಪ್ಪೇರನೆ ಇತ್ತನ ಅವು ಟೈಮ್ ಕರೆಕ್ಟ್ ಆತಿ ಎತ್ತೊಡಿತ್ತನತ ಐದು ಹತ್ರ ಏತ್ NSS ಹತ್ರ ಎಂಕತ್ತು ಪೂರರಿಲ್ಲ NSS ಸೇರ್ ಪ್ರಶ್ ಸೇರ್ ಆಗ್ಲೇ ಪೂರ ಮಸ್ತ್ ಕಾನ್ಫಿಡೆನ್ಸ್ ಬೈದುಂಡು. ಬುಕ್ಕ ಕಾನ್ಫಿಡೆನ್ಸ್ ಟೈಮ್ ಸೆನ್ಸ್ ಪೂರ ನಂಗೆ ಹಿಡ್ದು ಗೊತ್ತಾಗ್ತದ. ನಿಗಿಲ್ಲ ಏರಾಂಡ ಐತೆ ಸ್ಟೂಡೆಂಟ್ಸ್ ಆಗ್ತಿತ್ತಂಡ NSSಗೆ ಸೇರಲಿ ಯಾನ್ ಅಪ್ಪ ನಮ್ಮ ಬಜಿ ಕೆಲಸ ಆಗ್ತದೆ ಮೂಲು ಒಂದು ಪಪ್ಸ್ ಪುರ ಎಂಕ್ಲೆ ಕೊರೋನಿತ್ತರ ಮುಂಜಿ ಎಂಕ್ಲ ಕೆಲಸ ಮಾಲ್ತಿಂಡಲ್ಲ ಸ್ಯಾಟಿಸ್ಫೈ ಆಗೋದಿತ್ತಂಡ. ಅಂಚ ಐತೆ ನಮ್ಮ ಪೋಯಿ ಸುಮಾರು ಜನ ಬತ್ತಿಪ್ಪೇರು ಪಂಡ ಸೀನಿಯರ್ ನಗಲು ಎಂಕ್ಲ ಬ್ಯಾಚ್ ತಕ್ಕ ಬತ್ತಿಪ್ಪೇರ್ತ ಅಂಚ ನಮ್ಮ ಅಲ್ಲು ತಿಕ್ಕುಕ ನಾನು ಏಪಲ ಪೋಪ್ನ ಸಾದಿ ಈ ನಮ್ನಿ ನೀರಾತ್ ಪಚ ಪಚ ಆತುಂಡಾವ ಆಂಡ್ಲ ಬಂಗಾಡ್ ದಾನೋ ಕೆಸರು ಆವನ್ ಲೆಕ್ಕ ಬತ್ತೆ. ತೂಲೆ ಒಂದೊಂದು ಮುತ್ತು ರತ್ನ ವಜ್ರ ವೈಡೂರ್ಯ ಬಿಲ್ಲೆಲೆಟುಂಡು ಬರೋನುಂಡಾತೆ. ಸೊ ಅಂಚ ಪುರ ತಿಕ್ಕದ ಓ ಬತ್ತ ಬತ್ತ ವೈಡೂರ್ಯ ಬತ್ತ ಮುಜಿತುಲೆ ಓಲ್ ಬರೋನುಲ್ಲ ಬತ್ತೇರ್ 3 ಜನ ತುಲೆ ಅಲ್ಲೊಂಜಿ ಜನ ಫೋಟೋ ತೆತ್ತು ಬರೋಂದುಲ್ಲೇರು ಮೂಲ್ತುಲೆ ಫೋಟೋ ಶೂಟ್ ಆವೊಂದುಂಡು ಮೂಲು. ಎಲ್ಲರೂ ಇವಳಿಗೆ ಸಬ್ಸ್ಕ್ರೈಬ್ ಮಾಡಿ. ತುಲೆ 8 ಜನ ತುಲೆ ಎಂಕ್ಲ ಕ್ಲಾಸ್ ಫ್ರೆಂಡ್ಸ್ ತಿಕ್ಕಿರಿ ಹಾಯ್ ಪೆನ್ಲೆಗೆ ಯಾನು ಒಳ್ಳೆ ಒಳ್ಳೆ ಒಂದು ಎಂಕ್ಲ ಕಾಲೇಜ್ NSS ಪ್ರೋಗ್ರಾಮ್ ಆದಿತ್ತೇನೆ. ಪ್ರೋಗ್ರಾಮ್ ಜಾಸ್ತಿ ವೀಡಿಯೋ ಬಂತಿದ್ದ ಡಿಪಂಡ್ ವೀಡಿಯೋಲ ತಿಕ್ಕ ಜಾವ ಬುಕ್ಕ ಒಂದು ಇವಾಗ ವೀಡಿಯೋ ಬರಬೇಕು ಆಯ್ತಾ ಪ್ರೋಗ್ರಾಮ್ ಇಲ್ಲ. ಸೊ ಅಂಚ ಮಲ್ತಜಿ ದಾದ ಪುರ ತಿಕ್ಕಣ ತೋಚ್ಪಾವೆ ತುಲೆ ಆ್ಯಕ್ಚುಲಿ ಒಂದು ಸರ್ಟಿಫಿಕೇಟ್ ದಾದೆ ತಪಂಡ ಡಿಸ್ಟಿಂಕ್ಷನ್ ತಿಕ್ಕನಗಳಿಗೆ. ಸೊ ಒಂದು ಎಂಕ್ಲ ತಿಕ್ಕುತ್ತಂಡೆ ಬುಕ್ಕ ಒಂದೊಂಜಿ ಆಬ್ವಿಯಸ್ಲಿ ಒಂಜಿ ಟೊಪ್ಪಿ ಒಂದಿಂದು ಡಿಗ್ರಿ ಆಯ್ತು ಕೈ ತಿಕ್ಕೊಂಡತ ಅವು ಅವಾಗಲೇ ಕ್ರಾಫ್ಟ್ ಮಂತದ್ದು ಕೊಡ್ತನ ಜೂನಿಯರ್ಸ್ ಬುಕ್ಕ ಒಂದು ತುಲಿ ಒಂದೊಂದು ಸ್ಪೆಷಲ್ ದೆಪ್ಪೆ ಫೋಟೋ ಒಂದು ಆ್ಯಕ್ಚುಲಿ ಒಂದೆತ್ತ ಇಂಡಿಪೆಂಡೆನ್ಸ್ ಡೇ ಆಯ್ತಾ NSS ತಾವು ಯುವರ್ ಜೂನಿಯರ್ಸ್ ಅಂದೆ ಓಲ್ ಉಲ್ಲೆ ಗೊತ್ತು ಯಾನೆ ದೆಟ್ಟು ತೋಚಿವೆನ ಅಂದೆ ಓ ಮೂಲು ತೋಚುಂದಿಚ್ಚಿ ಕಂಬ ಉಂಡದ ಧ್ವಜಸ್ತಂಭ ಐತೆ ಎದುರು ಹೊರ್ತಿ ನಿಂತದಲ್ಲದ ಅಲ್ಲ ಈ ಸೈಡ್ ಉಲ್ಲೆ ಗೊತ್ತಾಪುಂಡ ಏನೆಂದು ಓ ಒಂದು ಒಂದು ಅಂಚ ತುಲಿ ಒಂದೊಂಜಿ ಥರ ಗ್ರಿಫಿಂಗ್ ಲೆಕ್ಕ ಶೋಕೊಂಡು ಒಂದೊಂಜಿ ಟೊಪ್ಪಿಗೆ ಟೊಪ್ಪಿ ಇರ್ತದ ಡಿಗ್ರಿ ಆಯ್ತು ಪಾಡ್ಪಿರತ್ತ ಅವು ಚೂರು ಮಾತ್ರ ಏನ ಮಂಡೆ ಕುಲ್ಲುಜಿ ಇಂಚ ಮಲ್ತುಲ್ಲ ಆಡಾತಿ ಇದಕ್ಕೆ ಲ್ಯಾಮಿನೇಷನ್ ಪಾಂಡ ಶೋಕಾವ ಅನ್ನದ ಈ ಜನ ಒಂಚೂರು ಹಾಳಾಪ್ನದ ಈ ಲ್ಯಾಮಿನೇಷನ್ ಪಾಡುಡು ಉಂದುಲ್ಲೆ ಅದೆಂದೆತ್ತಿಟ್ಟು ಶೋಕ್ ಮಂತದ್ದು ಒಂದು NSS ಪ್ರೋಗ್ರಾಮ್ ತ ಬ್ಲಾಗ್ ದಾದ ಪಂಡ NSS ಯಾರು ಫಸ್ಟ್ ಇಯರ್ ಸೇರಿ ಸೆಟ್ 2 ಸರ್ತಿ ಕ್ಯಾಂಪ್ ಪೋತೆ. ಸೊ ಒಂಥರ ಅವು
ಬೇತೆನೆ ಒಂಜಿ ವರ್ಲ್ಡ್ ಲೆಕ್ಕ ಒಂದು ಬೇತೆನೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಂಗೆ ಹೊಸ ಎಕ್ಸ್ಪೀರಿಯನ್ಸ್ ಆಪುಂಡು ನಮ್ಮ ಈತ್ನೇಟ ಪೋವಂತೆ ಯಾಕೆ ಈತ್ನೇಟ ಕ್ಯಾಂಪ್ ಪೋತುಜಿ ಫಸ್ಟ್ ಟೈಮ್ ಪೋಯಿನ ಇತೆಯನೆ ಎನ್ನ ಸ್ವರ ಒಂಜಿ ಡಬಲ್ ಡಬಲ್ ಕಿಲೋ ಅದೇ ಪಂಡ ಬಾಕಿಲ್ ಪಾಡ್ತೆ ಬರ್ಸ ಬರೋನು ಮಂಚ ಸೊ ಒಂದು ಎನ್ ಎಸ್ ಎಸ್ ಮಸ್ತ್ ಮೆಮೊರೀಸ್ ಉಂಡು ಎನ್ ಎಸ್ ಎಸ್ ಎಂಕ್ ಇಷ್ಟನೇ ಜಿ ಎಸ್ ಎಸ್ ಪಿ ಬಿಡ್ತು ಪೋವರ ಪರ್ನೋಡಂಡೆ ಮುರಾನಿಲಾತಿ ಕಾಲೇಜ್ ಫಸ್ಟ್ ಡೇ ಪೋಯಿನಾಗ ಒಂಥರ ಒಂದಿತ್ತು ನಾನು ಎಸ್ ಎಸ್ ಪಿ ಮಿಸ್ ಮಾಡ್ದಿದ್ದೆ ಸೊ ಈ ವರ್ಷಲೇ ಡಿಗ್ರಿ ಇಟ್ಲ ಎನ್ ಎಸ್ ಎಸ್ಸಿಗೆ ಸೇರ್ನೋದುಲ್ಲೆ ಮತ್ತೆ ಪಂಡ ಒಂಜಿ ರೀಸನ್ ಏನು ಅಕ್ಕಗೆ ಎಂತೂ ಈ ವರ್ಷ ಲಾಸ್ಟ್ ಎನ್ ಎಸ್ ಎಸ್ ಇಜ್ಜಿ ನಾನು ಅಂಚ ಅಲ್ಲ ಯೂನಿಫಾರ್ಮ್ ಇಂಕಾಪು ತಾಲಿಗೆ ಎಂತೂ ಲೂಸ್ ಆತನ ಯೂನಿಫಾರ್ಮ್ ಸೊ ಅವೇ ಇಂಕಾಪುಂಡ ತಾನೊಂಜಿ ರೀಸನ್ ಒಂಜಿ ಕುರೆ ರೀಸನ್ ಬುಕ್ಕೊಂಜಿ ಒಬ್ಬಿಸ್ಲಿ ಎಂಕ್ ಇಷ್ಟ ಎನ್ ಎಸ್ ಎಸ್ ಅಂಚ ತುಲೆ ಒಂದು ತುಲೆ ಒಂಜಿ ಮೂಲೆಗೊಂದು ತುಲ ಒಂದು ಒಂಜಿ ತಾತನ ಇಲ್ಲಾಡ್ತು ಪತಾತ್ನ ಮೂಜಿದೈ ತಾತನ ಇಲ್ಲಾಡ್ತು ಪತಾತ್ನ ಉಂಡು ಬಟ್ ಸೇಮ್ ಕಲರ್ ಅವೋಡ ಸೇಮ್ ಕಲರ್ ಬುಕ್ಕ ಒಂಜಿ ಲತಕ ಕೊಟ್ನ ದೈ ನೆಟ್ಟು ಬುಕ್ಕ ಯಾನ್ ಮೂಜಿ ಮೀನ್ ನೆನ್ ಪಾಡ್ತೆ ಅವೆಂಕಿತ್ತೆ ತೋಜೊಂದಿ ಜಮ್ಮ ಪಂದಿರು ತೂತೆ ಅಂದೆ ದೆಟ್ಟು ಉಂಡು ಒಂಜಿ ಕನ್ಫರ್ಮ್ ಅಂಡ್ ಬುಕ್ಕ ದೆಟ್ಟೊಂಜಿ ಇತ್ತುಂಡಾವ ಪರತ್ ಕಲ್ಬುರ್ ಮೀನ್ ಅವು ಲಾಯ್ತು ಪೋತುನ್ ಬರ್ಸಾಗ ಅವು ಬರ್ಸಾಗ ಲಾಯ್ತು ಬತ್ತು ಕುഞ്ഞിದು ಇಡ್ಡ ಮೀನ್ ತ ಕುഞ്ഞി ಸೊ ಅಂಚ ಅವಿತ್ತೆ ಇಜ್ಜ ಇಟ್ಟಿತ್ತೆ ಇಪ್ಪುನ ಹೋಗುತ್ತನ ಇಂಚಿನ ಮೂಲೊಂಜಿ ಕೀಟ ಉಂಟು ಒಲ್ದಿ ಬರೀಟ್ ಅಂಚಿನ ಕೀಟ ಮಾತ್ರ ಇಪ್ಪುನ ದೆಟ್ಟು ಮುಜಿ ಪಿಟ್ಟೆ ಮೀನ್ಲಿ ಬುಕೊಂಜಿ ಟೈಗರ್ ಫಿಶ್ ಪಾಡ್ತೆ ಉಂಡುಗೆ ದಾದೆಗ್ ಮೀನ್ ಪಾಡ್ತನ ಗೊತ್ತು ನಾವು ಆಬ್ವಿಯಸ್ಲಿ ಪೂರೆದೆಗ್ಲ ಗೊತ್ತಿಪ್ಪು ದಾದ ಪಂಡ ಸೊಳ್ಳೆ ಆಪ್ನದ ಅಂಚೆಯನೆ ಎಂದು ಪಾಡ್ತು ದೀಪ್ನ ಸೊಳ್ಳೆ ಎಂದು ಅಲ್ಲಿ ಎಂಕ್ಲಿನೆಲ್ಲ ಉಂಡತ ಬಯ್ಯ ಆಂಡ ಆಂಡ ಒಂದು ಉಮೇಲ್ತ ಕಾಟ ಉಂಡತ ಡ್ರಮ್ ಮುಟ್ಟು ನೀರು ಎಂದೇ ಎಂಕ್ಲಿನ ಮೂಲೆ ಆ್ಯಕ್ಚುಲಿ ಡ್ರಮ್ ನೀರು ದೀಡ್ನೋ ಡ್ರಮ್ ತುಲೆ ಅಲ್ಲಿ ಪ್ಲೇಸ್ ಡ್ರಮ್ ದೀಡ್ನೋ ಬಟ್ ಇತ್ತೆ ಎಂಕ್ಲ ದೀಡು ಜ ಡ್ರಮ್ ದಾದೆಗ್ ಪಂಡ ಪುರಿ ಆಪುಂಡು ಇಟ್ಟು ಇತ್ತೆ ಮುರಾನಿ ಬರ್ಸ ಇಜ್ಜಂಡತ ಇಟ್ಟು ರೆಡ್ ಪುರಿ ಆತಿತ್ತು ನಾವು ಆ ಕೆಂಪು ಪುರಿ ಆಂಡ ಡೆಂಗ್ಯೂತ ಪುರಿ ಸೊ ಅಂಚ ಐಕೆ ನಮ್ಮ ಪುರ ಅಂಚದ ನೀರು ತೀರಿಯರು ಬಿಡ್ಪುಜೇರಿ ಎಂಕಲೆಗ್ಲ ಬಿಡ್ಪುಜೇರಿ ಬತ್ತಿನಾಗ್ಲೆಗ್ಲ ಪಂಡ್ಪೇರು ಅಂಚ ಪುರ ದೀಡೋರ್ಚಿ ಇಲ್ಲ ಅಂಚಿಂದೆ ಸೊ ಅಂಚ ಡೆಂಗ್ಯೂ ಬರ್ಪುಣಾವ ಅವು ಎಂಕ್ಲೆಗೆ ಎಂಚೋ ಗೊತ್ತು ಎಂಕ್ಲೇನ ಅಪ್ಪಗ ಫ್ರಿಜ್ ಪಿರಾವು ನೀರು ನಿಂತುನತ ಸೊ ಅವೈಟ್ ಎಂಕ್ಲಿ ಇಲ್ಲದಲೆ ಪುರಿ ಆತಿತ್ತು ನಾವು ಐದು ತುಕ್ಕ ಎಂಕ್ಲೆ ಗಮನಿಸಿನಾಗ ಐಟ್ ಕ್ಲೀನ್ ನೀರು ಆತ ಇಪ್ಪುನ ಫ್ರಿಜ್ ಇಟ್ಟು ಸೊ ಆಯ್ತ ಪಿರಾವು ನೀರು ಏರ್ಕೊಳತ್ತ ಐಟಿಗೆ ಪುರಿತ್ನ ಬುಕ್ಕ ಎಂಕ್ಲೆ ಡ್ರಮ್ ಹಿಡ್ತು ಇನಾಗಲ ಕೆಂಪು ಪುರಿಕ್ಲಿತ್ತಾವ ಅಪ್ಪಗ ಮೂಲೆ ಜ್ವರ ಇಪ್ಪೇತಂಡಿ ಡೆಂಗ್ಯೂ ಜ್ವರ ಇಪ್ಪೇತನ ಡೆಂಗ್ಯೂ ಅವು ಗೊತ್ತುಚ್ಚಿ ಬಟ್ ಜ್ವರ ಇಪ್ಪೇತನೆ ಸೊ ಅಂಚ ಅವೇ ಸೊಳ್ಳೆ ತಾತಿಪ್ಪು ಬಂತು ಬುಕ್ಕ ಒಂದು ಒಂದೆಟ್ಟು ಪುರ ಬರ್ಪುಂಡತ ವೀಡಿಯೋಸ್ ಪುರ ಕೆಂಪು ಪುರಿ ಆಪುನ ಡೆಂಗ್ಯೂ ಸೊಳ್ಳೆ ಇಟ್ಟಿಂದೆ ಅಂಚ ಆಯ್ತು ಅಂಚ ಹತ್ರ ಎಂಗ್ಲೆ ಗೊತ್ತಾಯ್ನ ಆಯ್ತು ಹತ್ರ ಅವು ಕೆಂಪು ಪುರಿ ಇರ್ತ ಹತ್ರನೇ ಡೆಂಗ್ಯೂ ಸೊಳ್ಳೆ ಬರ್ಪುನ ಅಂದು ಅಂಚ ಐತೆ ನೀರು ಒಯ್ಯಿಂದ ದೀಡಿಯರಿಜ್ಜಿ ಬುಕ್ ನೀರು ಇತ್ತಿನ ಲೈಕ್ ಮೀನು ಪಾಡ್ನ ಒಂಜಿ 4 ದಿನತ್ತೆ ಆಪವು ಒಂದು ಕುഞ്ഞിದು ಇರ್ತಿಲ್ಲ ಆಪುಂಡು ಸೊಳ್ಳೆ ಆಯ್ತು ಹುಳ ಇರ್ದು ಬತ್ತತ್ಲ ಆಪುಂಡು ಅಂಚ ಐಕೆ ಹೆಂಗೆ ಕರೀತೆ ಫ್ರಿಜ್ ತೊಲೆ ಉಂಡತ ಸ್ಪಂಜ್ ಎಡ್ಡೆ ಸ್ಪಂಜ್ ಕ್ಲೀನ್ ಸ್ಪಂಜನ್ ತುರ್ಕದು ಇಟ್ನ ಜೊತೆ ಮನೆ ನೀರು ಇತ್ತು ನಾವು ಹೋಯ್ತು ಉಂಡತ ಬುಕ್ಕ ಒಂಜಿ 2 ತಿಂಗಲ್ಗೊರ ಯಾರು ನೈನ್ ಪುಂಟುದಿತ್ತನ ಸೊ ಎಂಕ್ಲೆ ಜಾಸ್ತಿ ಆನ್ಲ ಮಲ್ಪುಜತ ಅಂಚ ಹೊರೂರ ಆನ್ ಮನ್ಪಾತೆ ಅಂಚ ಪುರ ನಿಗ್ಲಿಲ್ಲೆಲ್ಲ ಇಂಚ ನೀರು ಇತ್ತಂಡ ಫಸ್ಟ್ ದೆತ್ತ ಇಡ್ಕ್ಲೆ ಐತೆ ಜ್ವರ ಶುರು ಆಂಡ ಮಿನಿ ಬೇಗ ಮಿನಿ ಪೋಪು ಜಾವ ತುಲೆ ಕಲ್ಲ ಪುಚ್ಚೆ ಕೋರ್ತ ಕಜಿಪುಡು ಗಟ್ಟಿ ಉಂಡಿಸುವ ನಮ್ಮನೆ ಜೆರ್ತದ ನಸಲೆ ಕೈ ಪ್ರೈಚ ದೀಟಂತ ಉಸಿರಾಡೊಂದುಂಡತ ಇಪ್ಪಡ್ ಜೆರ್ಪಡ್ ಅಯ್ಯೋ ಮಂಗೀತಿ ಅಮ್ಮ ಏನಂಚನೆ ಬಸ್ಬಿಡ ಅಯ್ಯೋ ತುಲೆ ನಿಗ್ಲಿಗೆ ಒಂಜಿ ಏನು ಅಲಂಬು ತೋಚ್ಪಪೆ ತುಲೆ ತಿರ್ತು ಒಂಥರ ಡಿಫ್ರೆಂಟ್ ಅಲಂಬು ಜೆಲ್ಲಿ ಲೆಕ್ಕನ್ನ ಅವೇ ಒಂದು ಜೆಲ್ಲಿ ಲೆಕ್ಕನ ಉಂಡ ಅಥವಾ ಒಂಥರ ಜೆಲ್ಲಿ ಉಂಡ ಇಂದಲೇ ಮುಟ್ಟಿಯರ ಗೊತ್ತು ವಿಷತ್ತಾತಿಪ್ಪು ಆಯ್ತು ನೆಕ್ಸ್ಟ್ ವೈಟ್ ಅಲಂಬು ಅವ ಒಂದು ಕುರಿತ್ನ ಮಿತ್ತದ ಏಜ್ ಆಯ್ನಾಲ್ ಕುರಿತ್ನ ಅಲಂಬು ತಿರ್ತು ಪೂರ ಎಡ್ಡೆನ್ನವು ತುಲೆ ಒಂದು ಎಡ್ಡೆನ್ನವು ಸೊ ಮುಳ್ತುಡೆ ಐಟ್ ಮಿತ್ತೋ ಬಸ್ ಜೆಲ್ಲಿ ಅಲ್ಲ ಮಂಚ ಒಂಜೆ ಮರ ರೀತಿ ತಾನ ಬೇತು ಆತುಂಡವ
ಮುರಾಣಿದ ಪ್ರೋಗ್ರಾಮ್ ಅವ ಎಂಕ್ಲೇನು ಬೇಗ ಬುಡಿಯೇರು ಪರ್ನ 2 ಕಾಲೆಗ್ ಬುಡ್ತೇರು ಬರ್ಸ ಜೋರು ಇತ್ತಿನ ಬಂತು ಎಂಕ್ಲೆ 2 ರೀತ ಬಸ್ ಇಕ್ಕನು ಸೀದಾ ಬತ್ತಾಂ ಡ್ಯಾನ್ಸ್ ಪೂರ ಇತ್ತಂಡೆ ಜೂನಿಯರ್ಸ್ನಾಗ್ಲೇನ ಬಟ್ ಅವು ಪೂರ ಮನ್ಪರ ಆಯ್ಜಾವ ಗೇಮ್ಸ್ ಪೂರ ಇತ್ತನಿಗೆ ಅವು ಆಯ್ತು ಒಂಜಿ ಪ್ರೋಗ್ರಾಮ್ ಇತ್ತಂಡೆ ಬುಕ್ಕ ವನಸ್ ಮಾಲ್ತ್ ಬತ್ತ ಇಲ್ಲಾಗ ಮುರಾಣಿ ತಿಂಚಾನ್ ವೀಡಿಯೋ ಪಾಡ್ತನೆ ಇಜ್ಜಿ ಬರ್ಸಕ್ಕೆ ಬತ್ತದು ಸೋಕು ಒಂದು ಫುಲ್ ಚಂಡಿ ಆದಿತ್ತೇನಾ ಬುಕ್ಕ ಪತ್ತು ಜೆತ್ತುನ ಬುಕ್ಕ ಲೇಟ್ ಆತನ ಲಕ್ಕನ ಬುಕ್ಕ ಮನತ ನೀರ್ತುಗ ಕಾಲೇಜ್ ಸ್ಟಾರ್ಟ್ ಆಯ್ತಾ ಸೋಮವಾರ ಇರ್ತಕ್ಕ ಅಂಚ ಮೂಜಿನ ಅಂಡ್ ಒಂದು ಕಾಲೇಜಿಗೆ ಹೋತು ಒಂದು ಪ್ರೋಗ್ರಾಮ್ ಆತು ಬರ್ತಿತ್ತು ಇನಿ ವ್ಲಾಗ್ ಅಪ್ಲೋಡ್ ಮಾಡ್ತೊಂದುಲ್ಲೆ ಸೊ ಇನ್ನಿತ ವ್ಲಾಗ್ ಈ ವ್ಲಾಗ್ ನಿಮಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಾನು ಎಲ್ಲೆತ್ತ ವೀಡಿಯೋ ತಿಕ್ಕುಕ ಬಾಯ್